ಅದು ಒಂಜೆಟ್ ಆಗ್ತದೆ ಒಂಜೆಟ್ ಹಾಪುನ ಉಲ್ಲಾಗ ಕೊಂಚ ಬೇತ ಕೊರಡದೆ ಉದಿವುಲ್ಲಾಯೇ ಇಷ್ಟ ದೇವತೆ ಮೂಲ ಮೈಸೂರಂದನೇ ಮಗು ಪಡೆಯರಿ ಬತ್ತುಣೆ ಪಡೆಯರಿ ಬತ್ತುಣೆ ಪಡೆಯರಿ ಬತ್ತುಣೆ ನೂಲುಪಾದ ಕೂಡಿ ರಾಜ್ಯ ವಂಜಿ ರಾಜ್ಯ ಗ್ರಾಮ ಸರ್ವೆಲ್ಲಂದು ಇಷ್ಟ ದೇವತೆ ಮದಿವುಲ್ಲಾಯೇ ಮೂಲ ಮೈಸೂರಂದನೇ ಮಗು ಎನ್ನ ಬಲೆ ಬತ್ತುಣೆ ಎನ್ನ ಬಲೆ ಬತ್ತುಣೆ ಎನ್ನ ಬಲೆ ಬತ್ತುಣೆ ನೂಲುಪ್ಪಾಲು ನೂದ್ದಾಲು ಒಂಜಿರಾಜ ಮಾಗಣ ಸಂಸಾರ ಸಮಸ್ತ ಸರ್ವರ್ಲಂದು ಅನ್ನ ಪಂಜಿರ್ ನೇಮಗು ಪಡೆಯರಿ ಬತ್ತನುವೆ ಪಡೆಯರಿ ಬತ್ತನುವೆ ಪಡೆಯರತ್ತು ನೂಲುಪ್ಪಾಲು ನೂದ್ದಾಲು ಒಂಜಿರಾಜ ಮಾಗಣ ಸಂಸಾರ ಸಮಸ್ತ ಸರ್ವರ್ಲಂದು ಅನ್ನ ಪಂಜಿರ್ ನೇಮಗು ಎನ್ನ ಬಿಲೆ ಬತ್ತನುವೆ ಎನ್ನ ಬಿಲೆ ಬತ್ತನುವೆ ಎನ್ನ ಬಿಲೆ
ನೂಲುಪ್ಪಾಲು ನೂದ್ದಾಲು ಒಂಜಿರಾಜ ಮಾಗಣ ಸಂಸಾರ ಸಮಸ್ತ ಸರ್ವರ್ಲಂದು ಅನ್ನ ಪಂಜಿರ್ ನೇಮಗು ಪಡೆಯರಿ ಬತ್ತನುವೆ ಪಡೆಯರಿ ಬತ್ತನುವೆ ಪಡೆಯರು ನೂಲುಪ್ಪಾಲು ನೂದ್ದಾಲು ಒಂಜಿರಾಜ ಮಾಗಣ ಸಂಸಾರ ಸಮಸ್ತ ಸರ್ವರ್ಲಂದು ಅನ್ನ ಪಂಜಿರ್ ನೇಮಗು ಎಣ್ಣೆಬುಲೆ ಬತ್ತನುವೆ ಎಣ್ಣೆಬುಲೆ ಬತ್ತನುವೆ ಎಣ್ಣೆಬುಲೆ ಉಲ್ಲಾಗ ಬೇತ ಕೊರಡದೆ
Thank you.